Hi guys, welcome back to my YouTube channel. So ಒಂದು ಪಾರ್ಟ್ 3 ಜೆರಾಕ್ಸ್ ಒಂಜುಂಡು ಜೆರಾಕ್ಸ್ ಅಂತ ತೋಜ್ಪಾವೆ ಎಂಚ ಉಂಡು ಬೊಕ ಪಿಕ್ಕಲ ಪಾಡ್ವೆನ ಐತ ನೆಕ್ಸ್ಟ್ ನೆನ್ನ ಬಾಲೆದ ಇಂಚೆತ್ತಿ ಉಂದು ತೂನಗೆ ಎಂಕ್ ಬಾರಿ ಖುಷಿ ಅಂತಂಡು ಉಂದು ಎಂಕ್ ಬೋಡಿತ್ತೀನಿ ನನ್ನ ಬಾಲೆ ಎಂಚೆತ್ತಡು ಬಂದಿಡು ಇಂಚೆತ್ತು ಸೊ ಒಂದಕ್ಕೋಸ್ಕರ ಮಸ್ತ್ ಬುಳ್ದು ಬರುತ್ತೆ ಅದು 5th ಮಂತ್ ಮಟ್ಟ ಅವು 6th ಮಂತ್ ಕೂಡ ಇಂಕ 3 ಮಂತ್ಸ್ ನಂಗೆ ಒಂದಾದಿರ್ತಂಡು ತಲೆಬೇನೆ ಬೊಕ್ಕ ಶೀತ ಆದಿತ್ತು ಜನ ತಲೆಬೇನೆ ಮಾತ್ರ ಮಸ್ತ್ ತಲೆಬೇನೆ ಅಂತಳು ಒಂದು 6 ಮಂತ್ ಅವು ಇಂಕ ರಿಪೀಟ್ ಆಗ್ತಾನೆ 6 ಮಂತ್ ಮಟ್ಟ ಅವೇ ಇಂಕ ಅಂಚದಾಲ ಇಂಕ ಇತ್ತು ಚಂದ ಇಂಕ ಸೆಕೆ ಕೊಂಡ ಮಸ್ತ್ ತಡೆತಂದ್ರೆ ಆ ಟೈಮ್ ಇಜ್ಜಿಂಡದ ಮಸ್ತ್ ಸೆಕೆ ಇತ್ತಂಡು ತಡೆತಂದ್ರೆ ಒಂದಿನ ಆತ ಸೆಕೆ ಇತ್ತಂಡು ಅವೊಂದು ಇಂಕ ಮಸ್ತ್ ದಾದ ಪಂಡ ಬಂಗ ಉಂಟು ಪಂಡ ಬಂಜಿ ಪೂರ 6 ಮಂತಲ್ಲಿ ಬೊಕ್ಕ ಗೊತ್ತಾಪಣತೆ ಎಂಚಪ್ಪ ಬಂಜಿ ಬೊಕ್ಕ ಮಲ್ಲ ಇಲ್ಲಕ್ಕೆ ನಾನು ನಮ್ಮ ಬಂಜಿದ ತಿರ್ತಿ ಗ್ಯಾಪ್ ಕಮ್ಮಿ ಆಪುಂಡು ಇಂಕ್ಲೇಸ್ ಅಪ್ಪಗ ಬೇಗಾರ ಮಸ್ತ್ ನಗಳು ಬೇಗಾರ ಸ್ಟಾರ್ಟ್ ಆಪುಂಡು ಅಂಚದ್ದು ಒಂಜಿತ್ತಂಡು ಅವು ದಾದ ಪಂಡ 6 ಮಂತ್ ಮಟ್ಟ ಆತದಾಲ ಎಂಕಂದು ಇತ್ತಿಜಿ ಬೊಕ್ಕ ಆಫ್ಟರ್ 7 ಮಂತ್ ಹಿಡಿದು ಬೊಕ್ಕ ಇದಾದ ಬ್ರ್ಯಾಂಡ್ ಅವೆಲ್ಲ ಬಂತ ಎಲ್ಲ ಶೇರ್ ಮಾಡ್ಕೊಂಡಾಗ್ದಾಲೆನ್ನ ದಾಲ ಸೀನ್ ಆಗ್ತಿಜಿ ಒಂಚೂರು ದಡ ಆತದಾಲ ಟೆನ್ಷನ್ ಇದ್ದಂಡೆ 6 ಮಂತ್ ಮುಟ್ಟ ಪೋಂಡೆನ್ನ ಪ್ರೆಗ್ನೆನ್ಸಿ ಜರ್ನಿ ಅಂಚದ ಎನ್ನದಾಲಲ್ಲಿ ಎಂತದಾಲ ಇಜ್ಜಿ ಎಣ್ಣೆ ಪಾರ್ಟ್ ವೈಸ್ ಪಾಡುದ ಪಂಡ ಇಂಕ್ ಗೊತ್ತಾಯರಿಗೋಸ್ಕರ ಏಟು ಎಂಚೆ ಎತ್ತಂಡೆ ಪಂಡು 6 ಮಂತ್ ಮಟ್ಟ ಅವೇ ಕೆಲವು ತರಬೇನೆ ಅಂಚ ಮಾತ್ರ ಇತ್ತು ಬೊಕ್ಕ ಸೆಕೆ ಪೂರ ಜಾಸ್ತಿ ತುಂಡು ತಡೆತಂಡ್ರೆ ಆಂದಿನ ಅದು ಸೆಕೆ ಫುಲ್ ಬೆಗರು ಅಂತುಂಡು ಫ್ಯಾನ್ ಪಾಡಂಡೆ ಇಪ್ಪರೇನ ಅಂತಿದ್ವಿ ಫ್ಯಾನ್ ಬೋರ್ಡೆ 24 ಗಂಟೆಲ ಯಾನು 24 ಗಂಟೆಲ ಫ್ಯಾನ್ ಬೋರ್ಡಿಂಗ್ ಆ ಟೈಮ್ ಎನ್ನ ಹಸ್ಬೆಂಡ್ ಚಳಿ ಅಂದಲ್ಲ ಇಂಕು ಆಟ್ ಸೆಕೆ ಅಂತುಂಡು ಎಂಕು ಅಂಚ ನೆಕ್ಸ್ಟ್ 7 ಮಂತ್ ಗೊತ್ತು ಮಾತಾಡಿಲ್ಲ ಪ್ರೆಗ್ನೆಂಡು ದದ ಸೀಮಂತ ಉಪ್ಪುಂಡು 7 ಮಂತ್ ಡ್ಯಾನ್ ಆತಗ ಹೋಯ್ತ ಟೆನ್ಷನ್ ಆಯ್ತಿದ್ದೆ ಎಂಕು ಉಪ್ಪುನಿ ಎನ್ನ ಸೀಮಂತ ಎಂಚ ಆವಡು ಸೀಮಂತ ಎನ್ನ ಹಸದಲ್ಲ ಕಾನೆ ಆವಡು ಬಂದಿತ್ತನು ಎಂಕ್ ಗೌಜಿ ಮಂತ್ ಇಜುಂಡಲ್ಲ ಸಿಂಪಲ್ ಅದು ಇಂಕೆ ಸ್ಟೈಲ್ ಅಕ್ಕ ಎಂಕ್ ದಾದ ಕೂಡ ಅವು ಅಂಚ ಅವೇನೊಂಜಿ ಎನ್ನ ಹಸ್ಬೆಂಡ್ ಮಸ್ತ್ ಒಂದು ಪೊರ್ಲುಡು ಮಂತದೇರಿ ನಂಗೆ ಏನು ಸಿಂಪಲ್ ಆಂಡ ಎಂಕ್ ಗ್ರ್ಯಾಂಡ್ ಆಗಿ ಸೀಮಂತ ಮಂತದೇರು ಮಸ್ತ್ ಜನ ಬರ್ರೆ ಆಯ್ದ ಪಂಡ ಆ ಟೈಮ್ಡು ಎಕ್ಸಾಮ್ ಅವು ಒಂದು ಪೂರ ಇತ್ತು ಅಂಚದು ಮಸ್ತ್ ಜನಕ್ಕೆ ಬರ್ರೆ ಆಯ್ತು ಮಸ್ತ್ ಜನ ಇಂಕ ಮೆಸೇಜ್ ಮಾಡ್ತೀರಿ ಸಾರಿ ಇಂಕ ಎಕ್ಸಾಮ್ ಇತ್ತಿನ ಮಾಡ್ದವರ ಬೇಲೆ ಪೂರ ಇತ್ತಿನ ಹಿಡ್ದವರ ಪಂಡ ಕೆಲವರ ಆ ಟೈಮ್ಡು ಜಾಯಿನ್ ಆದಿಪ್ಪೇರು ಅಗ್ಲೇ ರಜೆ ಪೂರ ಕೊಪ್ಪಿದ್ದೀರ ಅಂಚ ಪೂರ ಇತ್ತನು ಅಂಚದು 7 ಮಂತ್ಡು ಇಂಕ ಯಾನು ಎನ್ನನೆ ಶಾಪಿಂಗ್ ಎಂಚಪ್ಪಡು ದಾದ ಪೂರ ಬೋಡು ಯಾನ್ ಎನ್ನ ಹಸ್ಬೆಂಡ್ ಪೋದು ಪೂರ ಕನಾಯ ಸೀರೆ ಆವಡು ಪನ್ನೊಡು ಅಂಡೆ ಎನ್ನ ಸೀಮಂತದ ಬ್ಲಾಗ್ಡೆ ಪಂಟೆ ಖಾಲಿ ಒಂಜೇ ವಾರ ಫಸ್ಟ್ 15ಗೆ ಪೋತು ಬರ್ತಡೇಗೆ ದಿನ ಪೂರ ದೀದಾದ ನೆಕ್ಸ್ಟ್ 22 ಒಂಜೇ ವಾರಡು ಅಲ್ಪರ್ದು ಇಡೀಗೆ ಒಂಜೇ ವಾರ ಕರೆಕ್ಟ್ 7 ದಿನ ಹಿಡ್ದು ಬೊಕ್ಕ ಎನ್ನ ಸೀಮಂತ ದಿನಕ್ಕೆ 7 ದಿನ ಹಿಡ್ದು ಬೊಕ್ಕ ಎನ್ನ ಸೀಮಂತ ಅಂಡು ಮತ್ತೆ ನಾನು ಒಂಜಿ ತಿಂಗಳು ಪ್ರಿಪರೇಷನ್ ಮಾಡ್ಪೇರೆ ಎನ್ನ ಅಂಚತ್ತು ಒಂಜಿ ವಾರಡು ಆಜಿ ದಿನಟ್ಟು ಎನ್ನ ಬಯಕೆ ಪೂರ ಪ್ರಿಪರೇಷನ್ ಎನ್ನ ಹಸ್ಬೆಂಡ್ ಮಲ್ತಿದ್ದೇರು ಯಾಕೆ ಇಂಕ ಸತ್ಯ ಮಲ್ಪೆ ನಾನು ಏರೇನು ಮದತ್ತಲ್ಲ ನನ್ನ ಹಸ್ಬೆಂಡ್ ಒಂಜಿ ಅನ್ನು ಸೈಪುನೊಟ್ಟ ಮದಪ್ಪು ಜಾತಿ ಇಂಕ ಎನ್ನನ್ನು ಖುಷಿ ಇಟ್ಟು ತೂಂದಿ ನನ್ನ ಪ್ರೆಗ್ನೆನ್ಸಿ ಜರ್ನಿಲಿ ಏರ್ಲ ಆತು ತೂವನಾರ ಚಾನ್ಸ್ ಇಟ್ಟಿದೆ ಆಂಜವನಕ್ಲೆಗು ಪೊಂಜವನಕ್ಲೆ ಒಂಜಿ ಇಂಚಪ್ಪು ನಂದು ನಾನು ಆಂಜವನಕ್ಲೆಗು ಎನ್ನ ಹಸ್ಬೆಂಡ ಮಾತ ಆಂಜವನಕ್ಲೆ ಪನ್ಪುಜ್ಜಿ ಕೆಲವರು ಕೇರ್ಲೆಸ್ ಉಪ್ಪೇರು ಕೆಲವರು ಕೇರಿಂಗ್ ಉಪ್ಪೇರು ಎಂಕ ದಾದ ಪೂರ ಫುಡ್ ಬೋಡು ಸೊಪ್ಪು ತಿನ್ನುಪ್ಪು ನಾಡು ಫ್ರೂಟ್ಸ್ ಆಡು ದಾದ ಆಸೆ ಉಂಡು ಬೊಕ್ಕ ಹೆಲ್ತ್ಗೆ ದಾದ ಪೂರ ಇಂಪಾರ್ಟೆಂಟ್ ಫುಡ್ ಪೂರ ಇಂಕ ನನ್ನ ಹಸ್ಬೆಂಡ್ ಪ್ರಿಪೇರ್ ಮಾಡ್ತಂತೇರು ಇಂಕ ಹರಿಗೆ ಗೊತ್ತಿದ್ದುಂಡಲ್ಲ ಕೇಂದು ಪೂರ ಹೆಂಗೆ ಮಲ್ತುಕೋರು ಅಂತೇಳಿ ಒಂಜಿ ಇಂಕ ದಾದ ನಾನು ಪುಣ್ಯ ಮಾಡ್ತದೆ ಅಂದ ಹಾಕೊಂಡು ಎನ್ನ ಕ್ಯಾನ್ ದೃಷ್ಟಿ ದೆಪ್ಪೆ
ಅಂಚ ದುಪ್ಪುನಗ 7 ಮಂತ್ ಅವೆ ಇಂಕ್ ಸೀಮಂತದ ಇಂಕ ಆಸೆ ತಿನ್ನಿದಾದ ಪಂಡ ಒಂಜಿ ಜಲ್ಲಿ ಪಾಡೋಡು ಬೊಕೊಂಜಿ ಕೈಗೆ ಮೆಹಂದಿ ಫುಲ್ ದೀವೊಡು ಬಂದು ಅಂಚಿನ ಆಸೆ ಇಂಕ್ ರಡ್ಡಲೆ ನೆರವೇಂದು ಜಲ್ಲಿ ಪಾಂಡ ವಡು ಪಂಡ ಇಂಕ್ ಮ್ಯಾರೇಜ್ ಆತಿನ ಆತು ನೆಟ್ ಆಗ್ತವು ದಾದ ಸ್ಟೋರಿ ಬಂದು ನನ್ನ ಹಸ್ಬೆಂಡ್ಡಕ್ಕೆ ಏನು ಪನೋಲಿಯ ಬೊರ್ಚಂದು ಪನು ಕಂಡ ಪನ್ಪೆ ಇಜಿನ ಬೊಚ್ಚಿ ಇನ್ನು ಏರ್ಲೇನಡ ಒಂದು ಚೊರೆ ಮಲ್ಪೊಚ್ಚಿ ಪಲ್ಲೆ ಬಂದು ಸೊ 7 ಮಂತುಡು ಎನ್ನ ಸೀಮಂತದ ಅಂಜಿ ಪ್ರಿಪರೇಷನ್ ಆದಿತ್ತಂದ್ರೆ ಅಲ್ಲಿ 7 ದಿನ ಉಂಟಾತೀನಿ ನನ್ನ ಸೀಮಂತದ ಪ್ರಿಪರೇಷನ್ ಅಂಚ ಅವ್ವ ಅದು ಚೂರು ದಿನದ್ದು ಹೋಗ್ತ ಕೆಲವು ಇನ್ಫೆಕ್ಷನ್ದ ಪ್ರಾಬ್ಲಮ್ ಸ್ಟಾರ್ಟ್ ಅಂದ ಆ ಟೈಮ್ಡು ಕೆಲವು ಜನಕ್ಕಿತ್ತು ನಾ ಇನ್ಫೆಕ್ಷನ್ದು ಪ್ರಾಬ್ಲಮ್ ಅವು ಇಂಕ್ ಬರ್ತಾನೆ ಅವು ಇಂಕ್ ನೆಟ್ಟು ಬರ್ತಂಡದ ಅದನ್ನು ಗೊತ್ತಿಜ್ಜಿ ಅದು ಖುಷಿ ತಿತ್ತಿನ ಎನ್ನ ಜರ್ನಿ ಹಾಳು ಮಲ್ತು ಹಾಂಡೆನ್ನು ಪ್ರೆಗ್ನೆನ್ಸಿ ಜರ್ನಿ 6 ಮಂತ್ ಮುಟ್ಟೆನ್ನು ವೇಟಿಂಗ್ಷನ್ ಆವಡು ಕೆಲವರಿಗೆ ಮಂಡಲ್ ಟೆನ್ಷನ್ ಉಂಡು ಇಲ್ಲದ ಫ್ಯಾಮಿಲಿದ ಏರಂಡಲ್ಲಿ ಕಿರಿಕಿರಿ ಮಲ್ಪನ ಉಪ್ಪುರ ಇತ್ತು ಇಂಕ ಉಪ್ಪುರದ ಮೆತ್ತಿಜಿ ಬೊಕ್ಕ ಕೆಲವರಿಗೆ BP ಶುಗರ್ದ ಇಂಚ ಪೂರ ಇತ್ತು ಎನ್ನ ಪೂರ ನಾರ್ಮಲ್ ಇತ್ತು ನಾನು ಪೂರ ನಾರ್ಮಲ್ ಇತ್ತಂಡೆ ಏರೆಗೆ ತೂಯರೆ ಆಯ್ಜ ಗೊತ್ತಿಜ್ಜಿ ನಾನು ಏರೆಗೆ ಎನ್ನ ಪ್ರೆಗ್ನೆನ್ಸಿ ಜರ್ನಿ ಖುಷಿ ಇಟ್ಟುಂಡು ಪಂಡೆನ ಇಕ್ಲ ದೃಷ್ಟಿ ಉಂಡೆಗ್ ಗೊತ್ತಿಜ್ಜಿ 7 ಮಂತದ್ದು ಬೊಕ್ಕೆ ಇಂಕ್ ಇನ್ಫೆಕ್ಷನ್ ಪ್ರಾಬ್ಲಮ್ ಸ್ಟಾರ್ಟ್ ಆಂಡ ಎಡ್ಡೆ ನರಕ ಬತ್ತಿನ ನನ್ನ ಹಸ್ಬೆಂಡ್ ಒಬ್ಬರು ಬೇತೆ ಏರೆಗ್ಲ ಗೊತ್ತಿಪ್ಪಾರೆ ಚಾನ್ಸ್ ಇಜ್ಜಿ ಆತ ನರಕವ ಇದ್ದಾನು ಒಂಜಿ ಮಾತ್ರ ಇಂಕ್ ಈಚಿಂಗ್ ಪೂರ ಸ್ಟಾರ್ಟ್ ಆಯ್ತು ಅಂಚಾರ್ದು ಪುನಗ ಒಂಜಿನ ಪ್ರೆಗ್ನೆನ್ಸಿ ಜರ್ನಡಿಗೆ ಮಸ್ತ್ ಹಿಂಸೆ ಆದಿತ್ತು ಅಂಚಾದ ಅವು ಎನ್ನ ಡೆಲಿವರಿ ಮುಟ್ಟಲೆ ಇಂಕವು ಆತು ಕಿರಿಕಿರಿ ಆವಂತು ಮಸ್ತ್ ಬಟ್ ಆ ಟೈಮ್ ಸೆಕೆ ಪೂರ ಜಾಸ್ತಿ ನಮ್ಮ ಬಾಡಿ ನಮ್ಮ ಕಂಟ್ರೋಲ್ಡು ಬಿಡು ಅವು ಪ್ರೆಗ್ನೆನ್ಸಿಡು ನಮ್ಮ ಬಾಡಿ ನಮ್ಮ ಕಂಟ್ರೋಲ್ಡು ಪೂಜ ದಾದ ಆಪುನ ಆ ಟೈಮ್ ಉಂಟು ನಮಗೆ ಪಂಡನ ಆಪುಜಿ ನಮ್ಮ ದೇಹದ ಆಪುನ ಬದಲಾವಣೆ ಪೂರ 7 ಮಂತಡು ಅಂಚೆ ಇತ್ತಂಡು ಬೊಕ್ಕ 8 ಮಂತುಲ್ಲ ಅವೇ ಇತ್ತಾನೆ ಕಿರಿಕಿರಿ ಬೊಕ್ಕ ಇಂಚದಾಲ ಇತ್ತಿಜ್ಜಿ ಹೆಲ್ದಿ ಆದಿತ್ತ ಪೂರ ಕಂಟ್ರೋಲ್ ಇತ್ತಂಡು ಅಂಚ ಪೂರ ಆದಿತ್ತಂಡು 8 ಮಂತದ್ದು ಚೆಕಪ್ ಪೋನಾಗ ಡಾಕ್ಟರ್ ಚೆಕ್ ಮಾಡ್ನ ಹೊರ ಬಂದಿರಿ ಸಿಸರಿಂಗ್ ಮಾಡ್ಬೋದು ಪಂಡ ದಯ ಪಂಡ ಯಾನ್ ಶಾರ್ಟ್ ನಾರ್ಮಲ್ ಆಪುನ ಬಂಗ ಉಂಡು ಬೊಕ್ಕ ಬಾಲೆ ಚೂರು ತೂಕ ಜಾಸ್ತಿ ಆಯ್ತು ಬೆಳವಣಿಗೆ ಬಾಲೆದ ತಲೆ ಪೂರ ನಾರ್ಮಲ್ ಡೆಲಿವರಿಗೆ ಬಂಗ ಆಪುಂಡು ಬಂದಿವಿ ಆಮೇಲೆ ದಪ್ಪ ಬಂದು ಡೆಲಿವರಿಗೆ ನಟ್ಟದೆ ಆತಿತ್ತು ಕಣ್ಣೀರು ಆತು ಇಡಮುಟ್ಟ ಕಣ್ಣ ನೀರು ಬೈದು ಟೆನ್ಷನ್ ಆಂಡೆ ಹಸ್ಬೆಂಡ್ ಪಂಡ ಇಂಚ ಅದು ಒಂಜೆ ಪಾತ್ರ ನಿಕ್ಕು ನಾರ್ಮಲ್ ಡೆಲಿವರಿ ಆಪುಂಡು ತೂಲ ಪೊಡಿತ್ತಂಡ ಇವೇ ಟೆನ್ಷನ್ ಮಲ್ಪೊಚ್ಚಿ ದಿರನ್ನ ಬಿಟ್ಟು ಪಾಡು ದಾಲ ಆಪು ಜಡ್ಡಡ ಆಪುಂಡು ಬಂಡು ಅಂಚ 8 ಮಂತ್ ಆಂಡು 8 ಮಂತ್ ಚೆಕಪ್ ಪೂರ ಆಂಡು ಒಂಜಿ ವಾರ ಪುಡ್ಡು ಬಲ್ಲೆ ದಾದಾನ ಪನ್ಪೆ ಬಂಡೆ ಅಂಚ ಒಂಜಿ ವಾರ ಪುಡ್ಡು ಪೋನಾಗ ಹಬ್ಬಗಲ್ಲಾದಾಲ ಪಂಡಿಜ ನಾನು ಟೈಮ್ ಉಂಟು 2 ವಾರ ಉಂಡು ಬಂಡೆ 2 ವಾರ ಉಂಡು ಬಂದು ನೆಕ್ಸ್ಟ್ದ ವಾರ ಪೋನಾಗ ಬಂಡಿರು ನೀರಿಗೆ ನಾನಲ್ಲ ಒಂಜಿ ವಾರ ಉಂಡು ಡೆಲಿವರಿಗೆ ಎಂಕ 15 ಡೆಲಿವರಿ ಡೇಟ್ ಇತ್ತೀನಿ ಜುಲೈ 15 ಅಂಚ ನಾನಲ್ಲ ಒಂಜಿ ವಾರ ಉಂಡು ನಾನು ಜುಲೈ 8 ದಾದ ಹೋಗಿದ್ದಾನು ಚೆಕಪ್ಗಳು ಒಂಜಿ ವಾರ ಉಂಡು ನಾನು ದಾದನ ಬಂದಿರು ಐಕ್ ನಾನು ಓಕೆ ಒಂದು ನಾರ್ಮಲ್ ಡೆಲಿವರಿಗೆ ನಾರ್ಮಲ್ ಡೆಲಿವರಿ ಆಪುಂಡತಿ ಏನಕ್ಕೆ ನಾರ್ಮಲ್ ಡೆಲಿವರಿಗೆ ಟ್ರೈ ಮಲ್ಪೊಲಿ ಆಪುಂಡು ಪಂತ ಪಂಡೇರು ಅಂಚೆ ನಾರ್ಮಲ್ ಆದ ಪೂರ ಮಲ್ಪೊಡು ವಾಕಿಂಗ್ ಕರೆಕ್ಟ್ ವಾಕಿ ಏಪಲ್ಲ ಚೂ ಮಲ್ತೊಂತೇನೆ ಲಾಸ್ಟ್ ಗಾನ ಸುಸ್ತ ಅಂಡಲ್ಲ ಜಾಸ್ತಿ ವಾಕ್ ಮಲ್ತೊಂತೆ ಕಾಂಡೆಲ್ಲ ಬಗೆಯಲ್ಲ ಅಂಚ ರಡ್ಡು ಪುರ್ತರು ವಾಕ್ ಮಲ್ತೊಂತೆ ಎಕ್ಸಸೈಸ್ ಮಲ್ತೊಂತೆ ಡಾಕ್ ವಾಕ್ ಮಲ್ತೊಂತೆ ಪೂರ ಎಕ್ಸಸೈಸ್ ಮಲ್ತೊಂತೆ ಕೆಲವು ನಾರ್ಮಲ್ ಡೆಲಿವರಿಗೆ ಗೋಪುರ ಅವು ಏನು ನೆಟ್ ಯೂಟ್ಯೂಬ್ಡು ಪೂರ ತೂವಂತಾನು ಓ ಪೂರ ನಾರ್ಮಲ್ ಡೆಲಿವರಿಗೆ ನಾರ್ಮಲ್ ಡೆಲಿವರಿಗೆ ಎಕ್ಸಸೈಸ್ ಆಪುಂಡು ಬಂದು ನಾನು ಪೂರ ಮಲ್ತೊಂತೆ ಅಂಚ ಎನ್ನ ಲಾಸ್ಟ್ ಡೆಲಿವರಿಗೆ ಪೋಪನೆ ದಿನ ಎಂಚ ಇತ್ತುಂಡು ಪಂಡು 1 ಮಂತ್ ಕಂಪ್ಲೀಟ್ ಆದ ನನ್ನೆಲ್ಲ 4-5 ಡೇಸ್ ನಾನು ಇತ್ತೆ ಅಂಚನೆ ಡೆಲಿವರಿ ಆದಿತ್ತು ಜನ ಅಂಚದು ಡಾಕ್ಟರ್ ಬಂದು ನಾರ್ಮಲಿಗೆ ಟ್ರೈ ಮಲ್ಪೊಲಿ ಅಪ್ಪ ಕೊಂಚ ನೆಮ್ಮದಿ ಉಂಟು ದಯಪಂಡು ಇಂಕ ನಾರ್ಮಲ್ ಡೆಲಿವರಿಯೇ ಓಡು ಪಂಡೆ ಕೇಳ್ತೀನಿ ನಾನು ದಯಪಂಡು ಇಂಕ್ಲ ಪರಿಸ್ಥಿತಿ ಅಂಚುಂಡು ಇಂಕ್ಲೇನು ಜಾಸ್ತಿ ಇಂಕ್ಲ ಒಟ್ಟಿಗೆ ಒಂಜಿ ಜನ ಒಪ್ಪೊಡು ಬಂದಿನ ಏರ್ಲ ಇಜ್ಜೇರು ಅಂಚ ಒಟ್ಟಿಗೆ ಉಪ್ಪುನಕುಲು
ಹೆಂಗೆ ಎನ್ನ ಆವಡನ್ನ ಬಾಲದ ಆವಡೊಂಜಿ ಚೂರು ದಿನದ ಮಟ್ಟಿಗೆ ಮಾತ್ರ ತೊಗೊಂಡ್ರೆ ಮಾತ್ರ ಇಂಕ ಜನ ಬೋಡ್ತೀನಿ ಬೊಕ್ಕ ಇಂಕ ಅಂಚದ್ದು ಆತು ನಮ್ಮ ಅನುಕೂಲದಕ್ಕೆಲ್ಲ ಅತ್ತು ತೊಗೊಂಡು ಜನ ಮಲ್ತದ್ದು ನಲ್ಪ ದಿನ ಮುಟ್ಟೆ ಎಂಚಾಲ ತೊಗೊಂಡು ಎಡು ಬೊಕ್ಕಂಡ ತೂಯರೆ ಹಸ್ಬೆಂಡ್ ಬಂಗ ನಂಚದ್ದು ಯಾನು ದೇವಡವೇ ನೋಟ್ಟಂತಿ ನಾರ್ಮಲೇ ಆವಡುದು ಅದೆಲ್ಲ ಆವಡು ನಾರ್ಮಲೇ ಆವಡು ಬಂದು ನಟ್ಟಂತೆ. ಸೊ ಇಂಚೆ ಇತ್ತಂಡು ನನ್ನ ಪ್ರೆಗ್ನೆನ್ಸಿ ಜರ್ನಿ ಬೇನೆ ಪೂರ ಇತ್ತಂಡು ಬೇನೆ ಖುಷಿ ಮಾತ ಇತ್ತಂಡು ಮಾತ ಮಿಕ್ಸ್ ಆದನ್ನ ಪ್ರೆಗ್ನೆನ್ಸಿ ಜರ್ನಿ ಕಂಪ್ಲೀಟ್ ಆತಂಡು. ನೆಕ್ಸ್ಟ್ ದ ವ್ಲಾಗ್ ಡೇ ನನ್ನ ಡೆಲಿವರಿ ವ್ಲಾಗ್ ಪನ್ಪೇನು ಡೆಲಿವರಿ ಜರ್ನಿ ಪಂಡ ಎಂಚ ಇತ್ತಂಡು ಎಕ್ಸ್ಪೀರಿಯನ್ಸ್ ಪಂಡ ನೆಕ್ಸ್ಟ್ ದ ವ್ಲಾಗ್ ಪನ್ಪೇನು. ಸೊ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಆಯ್ನ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಬಾಯ್.